ನಮಸ್ಕಾರ ಫ್ರೆಂಡ್ಸ್. ಇನಿ ಮನ್ಪುಗ ಪರ್ಂದು ಪೋಡಿ ಅವೆ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲಿ ಇತ್ತ ಐಕು ಬೋಡಾಯಿನ ಸಾಮಾನುಲೇನು ತೂಕ. ಅರ್ಧ ಕಪ್ಪು ಮೈದಾ, ಮಂಜಾಲ್ದ ಪೊಡಿ, ಮೂಜಿ ಪರ್ಂದು ಇತ್ತ ಪರ್ಂದುನು ಕಟ್ಟು ಮನ್ಪುಗ. ಇಂಚ ಕಟ್ ಮಂತುಂಡು ಪರ್ಂದುನು ಕಟ್ ಮಂತುದಾಂಡು ನನ ಮೈದನ್ನು ಮಿಕ್ಸ್ ಮನ್ಪುಗ. ಮಂಜಲ್ದ ಪೊಡಿ, ಉಪ್ಪು ಇತ್ತ ನೀರು ಪಾರ್ದು ಕಲತ್ತುಂಡು. ಯಾನ್ ಮೂಲು ಮಂಜಲ್ದ ಪೊಡಿನ ಪಾರ್ದು ನಿಕ್ಲೆ ಬೋಡಾಂಡ ಕಲ್ಲರ್ಲ ಯೂಸ್ ಮನ್ಪೊಲಿ. నేను ನೀರು ಪಾಡ್ಬಾರ್ದು ಮಿಕ್ಸ್ ಮನ್ಪೋಡು. ಮಿಕ್ಸ್ ಮನ್ಪುನಾಗ ಗಂಟು ಬರಿಯರೆ ಬಲ್ಲಿ. ಈತ ಮಿಕ್ಸ್ ಮಂತಂಡೆ ಯಾವು ನಾನು ತೈಕ ಪರ್ಂದನು ಪಾಡ್ಗ ಎಣ್ಣೆ ಕಾಯ್ದುಂಡು ಇತ್ತ ಹೊರಂಕಾದೀತಿನ ಪರ್ಂದನು ಕಾಯರ ಪಾಡ್ಗ. ಗ್ಯಾಸನ್ನು ಮೆಲ್ಲದೀದು ಕಾಯ್ತೊಂದುಪ್ಪೋಡು ಇಜಂಡ ಕರ್ಂಚುಂಡು. ಮೆಲ್ಲ ಪಂಡ ಜಾಸ್ತಿ ಮೆಲ್ಲ ಬುಡ್ಚಿ ಮೀಡಿಯಂ ಫ್ಲೇಮು ಯಾವು. ಇತ್ತೆ ಪರ್ಂದು ಪೋಡಿ ಕಾಯ್ದುಂಡು ಅವೇನು ಪ್ಲೇಟಿಗೆ ದೆಪ್ಪುಗ. ಪರ್ಂದು ಪೋಡಿ ಇತ್ತೆ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪನ್ಲು. ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಂತರೆ ಮರಪೋಚ್ಚಿ. ಥ್ಯಾಂಕ್ ಯು.